Hi, welcome back to BK Creation YouTube channel. Ini illade raja. Mata raja almost chaitu raja ini Bakrid. Pernal dadana lekkar raja. Ancha baka pammyattigelu illade. Ancha namma puri konjamalla plan mande. Onji prank malpodu pandadu. Pammyattigelna chaitulna ella prank manperanji plan mande. ಅಂಚಾ ನಿಕ್ಲೆಗ ವಿಡಿಯೋ ತೋಜಾವ ಮತ್ತೆ ನಮ್ಮ ಒಟ್ಟಿಗೆ ಏರುಲೇರು ಪಂಡ ಪೂರಿ ಕುಲ್ಲಿ ಹಾಯ್ ಬನ್ನಿ ಓಕೆ ಪೂರಿ ಕಿನಿ ದಾದ ಪ್ರಾಂಕ್ ಈರ್ನ ಪ್ರಾಂಕ್ ದಾದೆ ತುಲೆ ಆನ ಕೈಟ್ ಒಂಜಿ ಉಚ್ಚುಂಡತೆ ಆ ಉಚ್ಚುನು ಪತ್ತೊಂದು ಆ ಪ್ರಾಂಕ್ ಮಲ್ಪಗ ಪಂದು ಪ್ಲಾನ್ ಬಾರ್ದೆ ಅದೇ ಅದೇ ಮಗ ಪ್ರಾಂಕ್ ಮನ್ಪೇರತೆ ಪೋಡಿಪಾಯರತೆ ಓಕೆ ಪಮ್ಮಿಯತ್ತಿಗೆಲ್ನ ಚೈತುಲ್ನ ಪೋಡಿ ಪಾವಡೊಂದು ಪ್ಲಾನ್ ಮಂದೆ ನಮ್ಮ ಪೂರ್ವಿಕ್ನ ಪ್ಲಾನ್ ಎಂಚ ವರ್ಕೌಟ್ ಆಪುನ ತೂಕನ ವರ್ಕೌಟ್ ಆವತ್ತ ಅಂಚ ವರ್ಕೌಟ್ ಆವಡು ವರ್ಕೌಟ್ ಆನಂದ ನಮಕ್ ವಿಡಿಯೋ ಹಾಕೊಂಡು ಒಂದು ಉಚ್ಚು ಆಕ್ಚುಲಿ ನಮ್ಮ ಎನ್ನ ಮದಿಮೆಗ್ ಕೊರ್ತೀನಿ ಆಕ್ಚುಲಿ ಎನ್ನ ಪ್ರ್ಯಾಂಕ್ ಮಲ್ಪೆರೋಸ್ಕರ ಕೊರ್ತೀನಿ ನಮ್ಮ ವಿಟ್ಲದ ಒಂಜಿ ಎನ್ನ ಚಿಕ್ಕ ನಾಲ ಮಾಮುನ ಮಗಿಯರಿಲ್ಲೆ ಆ ಎಂಕ್ಲೆನ್ ಪೋಡಿ ಪೈರ ಬೋಡದು ಕೊಡ್ತೀನಿ ಬಟ್ ಎಂಕ್ಲು ಪೋಡಿಜ ಆಂಡಲ ಇತ್ತಂದಿನ ಪೂರ್ವಿಕ ಪತ್ತೊಂದು ಸುಮಾರು ಜನ ಪೋಡಿ ಪೋಂದಲ್ಲೆ ನೆಟ್ ಅವರ ಅಮ್ಮಲವರ ಪೋಡಿದೇರು ಒಂಜಿ ಕಡಪಿ ಕಲ್ದಲ್ಪ ಅದನ್ನ ಇತ್ತನಿಗೆ ಒಂಜಿದೆ ನಂದಿನ ಕೊನದು ಪೂರ್ವಿಕ ಇಂಚನೆ ಪಾರ್ದಿತ್ತೆಗೆ ಅಪ್ಪಗ ಇಂತು ದಾರು ಪೋಡಿದೇರು ತೂಕ ಆಯ್ತು ಒಂಜಿ ಕತೆ ಅಮ್ಮಡ ಸ್ವರೂಪಕ್ಕೆ ಏನೋ ಒಂದು ಬರ್ಕ ಒಂದು ಉಚ್ಚು ಆಕ್ಚುಲಿ ನಮ್ಮ ಎನ್ನ ಮದಿಮೆಗ್ ಕೊಡ್ತೀನಿ ಆಕ್ಚುಲಿ ಎನ್ನ ಪ್ರ್ಯಾಂಕ್ ಮಲ್ಪೆರೋಸ್ಕರ ಕೊಡ್ತೀನಿ ನಮ್ಮ ವಿಟ್ಲದ ಒಂಜಿ ಎನ್ನ ಚಿಕ್ಕ ನಾಲ ಮಾಮುನ ಮಗಿಯರಿಲ್ಲೆ ಆ ಎಂಕ್ಲೆನ್ ಪೋಡಿ ಪೈರ ಬೋಡದು ಕೊಡ್ತೀನಿ ಬಟ್ ಎಂಕ್ಲು ಪೋಡಿಜ ಆಂಡಲ ಇತ್ತಂದಿನ ಪೂರ್ವಿಕ ಪತ್ತೊಂದು ಸುಮಾರು ಜನ ಪೋಡಿ ಪೋಂದಲ್ಲೆ ನೆಟ್ ಅವರ ಅಮ್ಮಲವರ ಪೋಡಿದೇರು ಒಂಜಿ ಕಡಪಿ ಕಲ್ದಲ್ಪ ಅದನ್ನ ಇತ್ತನಿಗೆ ಒಂಜಿದೆ ನಂದಿನ ಕೊನದು ಪೂರ್ವಿಕ ಇಂಚನೆ ಪಾರ್ದಿತ್ತೆಗೆ ಅಪ್ಪಗ ಇಂತು ದಾರು ಪೋಡಿದೇರು ತೂಕ ಆಯ್ತು ಒಂಜಿ ಕತೆ ಅಮ್ಮಡ ಸ್ವರೂಪಕ್ಕೆ ಏನೋ ಒಂದು ಬರ್ಕ ಅವರ ಅಮ್ಮಲವರ ಪೋಡಿದೇರು ಒಂಜಿ ಕಡಪಿ ಕಲ್ದಲ್ಪ ಅದನ್ನ ಇತ್ತನಿಗೆ ಒಂಜಿದೆ ನಂದಿನ ಕೊನದು ಪೂರ್ವಿಕ ಇಂಚನೆ ಪಾರ್ದಿತ್ತೆಗೆ ಅಪ್ಪಗ ಇಂತು ದಾರು ಪೋಡಿದೇರು ತೂಕ ಆಯ್ತು ಒಂಜಿ ಕತೆ ಅಮ್ಮಡ ಸ್ವರೂಪಕ್ಕೆ ಏನೋ ಒಂದು ಬರ್ಕ ಅಮ್ಮ ಒಂದೊಂಜಿತ್ತ ಉಚ್ಚುದ ಒಂಜಿ ಈರೊಂಜಿ ಪೋಡಿನ ಒಂಜಿ ಕತೆ ಉಂಟು ಅದು ದಾದ ಪಲ್ನೆಗೆ ഞാൻ ഈ ഉച്ചു നുഞ്ഞൊക്കെ മദ്ദൊക്കെ ചിക്കനിന് ദക്കിടിത്തെ ಪೋಡಿಗೆ ಮಾತ್ರ ಎಲ್ಲ ಬಲ್ಲೆ ಬಿಜೈ ದಕ್ಕದಿತ್ತೆ ಆಗ ದಕ್ಕದಿತ್ತೆ ಹಿಂಗ ದಕ್ಕದ ನಿಂಗೆ ಗೊತ್ತಿದ್ದೆ ನಾನು ಈಗಿನ ಮುಗಳು ಬೇಕಲೊಡೆ ಬೇಕಲೊಡೆ ಹೋದ ಮುಗ್ಳಿಗೆ ಬಿಜ್ಜಿದ್ದು ತೂಕೊಳೋದು ಬಿಜ್ಜಿದ್ದು ತೂಕೊಳೋದು ಕೂಡ ವಾಪಸ್ ಆ ಪೂನು ದಿಯೇನು ಮತ್ತೆ ಸ್ವಲ್ಪ ಬಣ್ಣಗೆ ನಾನು ಮುಳಿ ಬಟ್ಟಿತ್ತು ಈ ಬಟ್ಟಿನ ಬಿದ್ದು ಫ್ರಿಡ್ಜ್ ಬಾಗಿಲು ದೆಪ್ಪ ನಿಂಚದು ತೂನಂಗ ಮುಳು ಬಟ್ಟಿನ ಮುಟ್ಟಿ ಇಂಚ ಉಂಡುಲ್ಲ ಅಂಚು ಮೋನ ಪಡು ಬಾಯಂಗರು ಎಂಕು ಪೋದು ಲೋಕಜ್ಜಿದು ಒಟ್ಪಡು ಬರ್ತದನಪ್ಪ ಕಡಂಬಲೆ ಬಂದು ಬಾಕಲ ವಾಪ ನಿಂತು ಪಂಡೆ ಆಪೆಟ್ಟು ಹೋಯ್ ಆಪೆ ಹೋದು ಮುಳೆ ಬಾಕಡೆ ಮೆಲ್ಲ ಬಾಕಲು ಬಾಡ್ದು ಆಪೆಟ್ಟು ಹೋಯ್ ಆಪೆ ಹೋದು ಕೊಪ್ಪಡ ಬಂದೆ ಚುಂಡಿ ಎಂದು ಹೋಳು ಬಂದಿರು ಫ್ರಿಡ್ಜ್ದ ಕಾಯ್ಕೊಂಡು ಬಟ್ಟಿನ ಬಿಟ್ಟು ಬಾಯಂಗರು ಉಂಡು ಬಂದೆ ಬೇರೆ ಸಂಖ್ಯೆ ಮಿತ್ತು ಬರುತ್ತೆ ಉಪ್ಪುಳಿನ ಪಾನಿ ಉಪ್ಪುಳಿನ ಪಾನಿ ಬರುತ್ತೆ ಅನ್ನಣ ಕಡೆ ಹುಚ್ಚುಂಡು ಫ್ರಿಡ್ಜ್ ಒಂದು ದಾರ ಪತೋಳಿ ಒಳ್ಳೆ ಒಂದು ಪತೋಳಿ ಬರುತ್ತೆ ಅಂದ್ರೆ ಹೋಳಿಗೆ ಬಂದಿರು ಅಪ್ಪ ಕುರು ಅಪ್ಪ ಮುಳಿ ಮೆಲ್ಲ ಬರ್ತೈತೆ ಅಕ್ಕಲೆ ಬಲೆ ಮತ್ತು ಯಾನು ಬಾಕಲೆ ಇಟ್ಟು ಬಾಯ್ತೀರ ಬಾಳೆ ಅಂತ ಹಾಕೊಂಡೆ ಬೊಂಬೆ ಅಲ್ಪ ಮುಕ್ಕಳು ಓಡು ನನ್ಪೇರಿ ರಡ್ಡೆ ಜನಲ್ಲ ഞാൻ ഉണ്ടു ലൈറ്റ് കൊണ്ട് ടോർച്ച് കൊണ്ടല്ലേ ടോർച്ച് കൊണ്ടത്തെ ടോർച്ച് കൊണ്ടത്തെ കാർത്തിക് ടോർച്ച് വ്യക്തമായിട്ട് പതോളില്ലായിരുന്നു പതോളി അനിപ്പായിരുന്നു ಬರ್ತದೆ ಕಾರ್ತಿಕ್ ಒಟ್ಪಂತಿ ಅದು ಯಾ ನಮ್ಗೆ ಅದು ಫ್ರಿಡ್ಜ್ ಹಾಕದ ಮೇಲೆ ಕೂತಿರ್ಬೋದು ಅವ್ರು ಕಪ್ಪು ತೊಟ್ಟೆ ಇರ್ತದೆ ನಿಮ್ಗೆ ಗೊತ್ತಿದ್ದು ತೊಟ್ಟೆ ನಿಮ್ಗೆ ಮುಸ್ಕೊಂತಿದ್ದಾಳೆ ಹೋಗಿ ನಿಮ್ಗೆ ಹಾಕದೆ ಬಿಡ್ತು ಅಂತ ಬಂದೆ ಬಂದೆ ಅಪ್ಪ ಬಂದೆ ಕುಲಕ್ಕೆ ಹೇಳಿ ನಾವು ತೊಟ್ಟೆ ಅಲ್ಲಿ ಕಾರ್ತಿಕ್ ತೊಟ್ಟೆ ಮೂರು ತಿತ್ತು ಯಾರು ಹಾಕಾಗುಂತೀನಿ ಒಂದು ಚೂರು ಈ ಕಡೆ ಮಿತ್ತು ಬತ್ತೆ ಕಾರ್ತಿಕ್ ಮಿತ್ತು ಬಂದಿದ್ದು ದಾರಿ ಪ್ಲಾಸ್ಟಿಕ್ ಉಚ್ಚಿಯೇ ఇట్లా మంగే అంత పూరికొన తోర్దిన ఓలు పార్దిన అంచనా అంచ ముల్పు ఇంచెత్తును అంచెత్తును మూడు బట్టి ఇచ్చింది
ఈ బట్టీలు ఉండక కప్పుల బట్టి ఈ బట్టిల మిట్టి ఇంచి ఎత్తినదా ఇంచి ఎత్తింది అంక పక్కది దక్కిదవు ఇందు కప్పుల కడంబలి ಅಯ್ಯೋ ಪೂರಿಕ ಅಪ್ಪಗ ಸುಮಾರು ಜನ ಪ್ರಾಂಕ್ ಮಾಡ್ತಂದ್ರೆ ಒಂಜಿ ಹುಚ್ಚುಡು ಅದಾ ಅತ ಪೂರಿಕ ಏರೇನು ಮಂಗೆ ಅನ್ಪೇರ ಅಮ್ಮನ ಅಮ್ಮನ ಮಂಗೆ ಅನ್ಪೇರ್ನ ಅಮ್ಮ ಓಪನ್ ಅಂತೀರ್ನ ತರಗದು ಊರೇ ಅಜ್ಜನ ಅಜ್ಜನ ಮೆಲ್ಲ ಬೋಲೆ ಮೆಲ್ಲ ಬೋಲೆ ಮೆಲ್ಲ ಬೋಲೆ ಅಜ್ಜ ಪೋಡಿಜರ್ ಮೇ ಅಜ್ಜ ಪೋಡಿಜರ್ ಅಂಚ ಪೋಡಿಜರ್ ಅಜ್ಜ ಪೋಡಿಗೆ ಆಪಜ ಅಜ್ಜಗ ಪೋಡಿಗೆ ಆಪಜ ಉಪ್ಪಾಡು ಉಪ್ಪಾಡು ಅವಳು ಉಪ್ಪಾಡು ಮೆಲ್ಲ ಪೋಡಿಪಾ ಮೆಲ್ಲ ಮೆಲ್ಲ ಪೋಡಿಪಾ ಮೆಲ್ಲ ಯಾ ಮುರ್ಚಿ ಬಾಕಲ್ ದಿಪ್ಪು ಬಾಕಲ್ ದಿಪ್ಪು ತಿರ್ತದಲ್ಲ ಪೊಕ್ಕೇಲಿ ಪೋಡಿಯರ್ ಮೇ ಪೋಡಿಯರ್ ಮಮ್ಮಿ ಆಂಟಿ ಮೆಲ್ಲ ಮೆಲ್ಲ ಗೊತ್ತಾಂದಲೆಗ ಪೋಡು ಎಂಗಲ್ಲ ಪೂರ್ವಿಕ್ ಪ್ರಾಂಕ್ ಮನ್ಪೆರೆ ಪೋಂದಲ್ಲಿ ತೋಜ ಹಚ್ಚಿ ಬಿರಾವ್ ಬತ್ತಲೆ ಬಿರಾವ್ ಬತ್ತಲೆ ತೋಜ ಹಚ್ಚಿ ಒಲ್ಲ ಅಡಿಟ್ಟು ನೆಲಟ್ಟು ಮಡಿಪಚ್ಚು ಹತ್ತು ಮಣಿಪಚ್ಚು ಬಲ ತೂ ಹಚ್ಚಿ ಬಲ untuk kapuga nama dada pun kapuga mani bachi ಪೂರಿಗೆ ಫ್ರಾಂಕ್ ಅಂತಿದ್ದೀನಿ ನಾನು ಓಡ್ದು ಲಾಕಜ್ಜಲ್ಲಿ ಗರ್ರಾಗೆ ಪೂರಿಗೆ ಫ್ರಾಂಕ್ ಮಾಲ್ತೆ ಪೂರಿಗೆ ಪಾಡು ಪೋಡಿಪಾವು ಆಂಟಿನ ಪೋಡಿಪಾವು ಆಂಟಿ ಮೆಲ್ಲ ಮೆಲ್ಲ ಯಾವ ಬಿಡು ಯಾವ ಪೋಡಿಯರ್ ಅಂಚ ಪೂರಿಕ್ ಪ್ರಾಂಕ್ ಮಲ್ದೆ ಮಸ್ತ್ ಜನನ್ ಅಂಚ ಇನಿ ಕೂಡ ಅವು ನಮಕ್ ಸ್ಪಾಟ್ ಇಡ್ತಿಕನ್ ಒಂಜಿ 2 ಜನತ ಪಮ್ಮಿ ಅತ್ತಿಗೆನಲ ನಮ್ಮ ಚೈತುನಲ ಬೊಕ್ಕ ಅಮ್ಮನು ಒಂಜಿ ದಿನ ಗೊತ್ತಿಜ್ಜ ಲೆಕ್ಕನೆ ಪ್ರಾಂಕ್ ಮಲ್ದೆ ಆಯ್ ಗೊತ್ತಿಜ್ಜಂಡವು ಆಕ್ಚುಲಿ ಅಮ್ಮ ದಕ್ಕದಿತ್ತೇರಿಗೆ ಆ ಹುಚ್ಚುನು ಅಪಗ ನನ್ನ ಎಲ್ಲ ಪೋಡಿಪೋಯಿರತ್ತ ಪಂಡ ದಕ್ಕದಿತ್ತೇರು ಅಂಚ ಐನು ಬೇ ಕೂಡ ಯಾಪನ ಗೊಬ್ಬುನ ಕೊನತ್ತದ್ದು ಅಲ್ಪ ಪಿರವಡ ದಕ್ಕದಿತ್ತೆ ಯಾಕಡೆ ತೋಜೈನ ಪ್ಲೇಸ್ ಅಂಚ ಐನು ಅಮ್ಮ ತೂದು ಭಯಂಕರ ಪೋಡಿದಿತ್ತೇರು ಭಯಂಕರ ಡೀಲಿಂಗ್ ಮಾತಾದಿತ್ತು ಆಯ್ತಾ ಡೀಲಿಂಗ್ ಸಹಾಯ ಆಯ್ನ ಕಾರ್ತಿಕ್ಡರಕೇನ್ಗ ದಾದ ಮಾತ ಆತನ ಕಾರ್ತಿಕ್ಡ ಅಂಚಿಕೇನಗ ಇಂಚಿನ ಮಾತ ಕಾಟಿಡಗೇನ್ ಗದ ಕಾಟಿಡಗೇನ್ ಕಾರ್ತಿಕ್ ಇಡಲಗೆ ಕಾಟಿಡಗೇನ್ಗ ಕಾಟಿ ಬತ್ತೆ ಕಾಟಿ ಎಂಜಿ ನಾನು ಬನ್ನಿ
ಎಂಚಿನ ಅಂಡಿ ಉಚ್ಚು ಸಡನ್ ಲೆತ್ತೇರಿ ಆತ ಅಮ್ಮ ಅದನ್ನು ಉಚ್ಚುಲೆತ್ತೇರಿ ಪೋಯ ಉಚ್ಚು ತೀರ ಉಚ್ಚು ತೀರ ಉಳೆ ವೈರಡ್ ಪುಜಿ ಉಚ್ಚು ಉಂಡು ಪೋಡಿಗೆರೆ ಬಕ್ಕೊಂತ ಕಣಕ್ ಹೊರ ಬಂದತ್ತ ಹಾಕ್ಯಾರನ ಐಕೆ ಕೋಲ್ ಹೊರ ತೂನ ಉಚ್ಚತ್ತ ಪ್ಲಾಸ್ಟಿಕ್ ನಿಗೀಲ ನಿಜ ಎನ್ನದಿತ್ತ ಆನ ಮೇಲೆ ಗೊಬ್ಬರದಿತ್ತಾರ ಹೊರಬಲ್ಲೆಂಬೆ ಅಂದ ಅಂಚ ಸ್ಟೋರಿ ಅಂಚ ಐತ ರುವಾರಿ ಇಂಬಿ ಅಂದಿ ಪೂರ್ವಿಕ್ ಇಂಬಿ ದಕ್ಕದ పోತೀನಿ ಇನ್ನು మళ్ళా చాలా అయితే కూడా అంబేను ప్రాంక్ అనుకున్నాను చెయ్యి పాడు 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 కాటిన్ మంగేంబ కాటిన్ పోటీ పిచ్చిన కాటి ನಿಜ ಹುಚ್ಚು ಬತ್ತು ನನ್ನ ನಂಚನಿಗೆ ಐಟ್ ಬತ್ತವನೆ ಮಾರಂಬಿ ಗ್ಯಾರಂಟಿ ಬತ್ತ ಬರ್ಬೇ ನಾನು ಫತ್ಯಾರ ಅಲ್ಲಿ ತುಚ್ಚುಂಡವು ಅಬ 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 ದೀಲ ನೆರ್ಪೇರು ಪಾಮೆ ಆಂಟಿ ನಾವು ನೆರ್ಪೇರು ಪಾಡ್ದು ಮುಚ್ಚಿದ್ ಬಿಡು ಉಪ್ಪಾಡು ನಾನು ಏರೆಗಳು ಉಪ್ಪಾದ ಹೊರಪು ನೋಡ್ಸವು ಉಪ್ಪಾಡದ ಪೊಯ್ ಉಪ್ಪಾಡು ಪೊಯ್ ಅಂಚ ಮಾತ ಕತೆ ಒಂಜಿ ಉಚ್ಚುದ ಕತೆ ಅಂದೆ ಆಕ್ಚುಲಿ ಎಂಕ್ಲಿಗೆ ತಿಕ್ಕನಂಚಿನ ಪೂರ್ವಿಕ ಸಾಧಾರಣದ ಎತ್ತು ಬಾರಿ ಜೋರುಲೇ ಅತ ಪೂರ್ವಿಕ ಏತು ಸ್ವಲ್ಪ ಅನ್ಪೇದಿಲ್ಲ ಒಂಜಿ ಪದ್ಯ ಪಾಲನೆ ಪೂರ್ವಿಕ್ ಸಬ್ಸ್ಕ್ರೈಬರ್ ನಕ್ಲೆ ಒಂಜಿ ಪದ್ಯ ಪಾಲನೆ ಒಂಜೇ ಪದ್ಯ ಏರ್ಪಕೇಟಲ ಒಂಜೇ ಪದ್ಯ ಬೆಂಡೆಕಾಯಿ ತೋಟದಲ್ಲಿದೆ ಒಣಸನ್ ಪುಣಗಲ ಬೆಂಡೆಕಾಯಿ ದಿಕ್ಕನ ನೈನ್ಲ ತುದ್ದು ಬನ್ಪೆ ಬೆಂಡೆಕಾಯಿ ತೋಟದಲ್ಲಿದೆ ನತ ಬೇತ ಪದ್ಯ ಇಚ್ಚಾ ದಾನಿ ಎಡ್ಡೆ ಪದ್ಯ ಮಾತು ಅನ್ಪಗಿ ಕೆಲವು ಎಡ್ಡೆ ಪದ್ಯ ಓಂಡು ಒಂಜಿ ಲಜ್ಜ ಪದ್ಯ ಪಂಡಿಜ ಅವೇ ಪದ್ಯನಾ ಬೊಕ್ಕ ವಿಶೇಷ ಇರಿಗೆ ಸುಮಾರು ಸಬ್ಸ್ಕ್ರೈಬರ್ ನಕ್ಲು ಮತ್ತೆ ಇರೇನು ಮಸ್ತ್ ಮಿಸ್ ಮಲ್ತೊಂದು ಇತ್ತೇರಿಗೆ ಅಕ್ಲಿಗೆ ಮಾತೆರೆಗಳು ಹಾಯ್ ಪಾಲನೆ ಹಾಯ್ ಸಿಯೋ ಲವ್ ಯು ಪಾಲನೆ ಕಿಶ್ಕೊಲ್ಲೆ ಸೂಪರ್ ಸೂಪರ್ ಅದೇ ಕಟ್ಟರ್ ಓ ಕಟ್ಟ ಬಟನಾ ಅಂದು ಚಂದೊಂಜಿ ಎಂಕಲ್ನ ಎಲ್ಲ ಪ್ರಾಂಕ್ ದ ವಿಡಿಯೋ ಎಂಕಲ್ನ ಪೂರ್ವಿಕ್ ಮಲ್ತಿನ ಮಾತೆರ್ಲ ಈ ವಿಡಿಯೋನ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗ್ಲು ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ಪಲೆ ಮಸ್ತ್ ಜನ ಬ್ಯುಸಿ ಉಳ್ಳರು ತೋಜುಂಡು ಕೆಲವೇರು ವಿಡಿಯೋ ತೂವೊಂದು ಇಚ್ಚೇರು ಮಸ್ತ್ ಜನ ಮಿಸ್ ಮಲ್ತೊಂದುಲ್ಲ ಇಂಕಲ್ ಬೊಕ್ಕ ಚಾನಲ್ ಐನಾತ್ ಗ್ರೋ ಆವೊಂದುಂಡು 15,000 ಮುಟ್ಟ ಸಬ್ಸ್ಕ್ರೈಬರ್ ನಕ್ಲು ಬರೋನುಲ್ಲೇರು ಅಂಚ ನಿಕ್ಲ ಸಪೋರ್ಟ್ ನನಲಾತ ಬೋರ್ಡ್ ಎಂಕ್ಲೆಗ್ ಇವಾಗ ಎಡ್ಡೆ ವಿಡಿಯೋಸ್ ಮಲ್ತು ಪಾಡ್ರೆ ಟ್ರೈ ಮಲ್ತೊಂದೆಪ್ಪ ಅಂಚನೆ ಮಸ್ತ್ ಜನತ ಕಾಲ್ ಮಾತ ಬರೋನುಂಡು ದುಬೈ ಹಿಡ್ದು ಅಬುದಾಬಿ ಹಿಡ್ದು ಅಂಚ ಮಾತ ಮಸ್ತ್ ಜನ ಕಾಲ್ ಮಲ್ತು ಪನ್ನೊಂದುಲೇರು ಮಸ್ತ್ ಖುಷಿ ಆವೊಂದುಂಡು ವಿಡಿಯೋ ಪಂದು ಮಸ್ತ್ ಥ್ಯಾಂಕ್ಸ್ ಹಾಕ್ಲೆಗ್ ಅಂಚ ಅಂಚ ನನಲಾತ ವಿಡಿಯೋಸ್ ಇಂಚನೆ ಎಂಕ್ಲ ಪಾಡೋಂದುಪ್ಪ ಈಗ ಮೇನ್ ಬೋರ್ಡೇ ನಿಕ್ಲ ಸಪೋರ್ಟು ತೂವೋಡು ತೂಯಿಜಿಂದ ಎಂಕ್ಲ ಮಲ್ತದ ಪ್ರಯೋಜನ ಹೆಚ್ಚಿಂದ ಆಪನೊಂಜೊಂದು ಸರ್ತಿ ಅಂಚ ಒಂಜ ತೂಪೆರೆ ಇರಂಡಲ್ಲ ಆಂಡಲ ಒಂಜಿ ನಮಕ್ ಪಾಡ್ನೊಟ್ಟಿಗೆನೆ ತುಯ್ಯರಂದ ನವಲ ಖುಷಿ ನಂಕದ ಪನ್ನ ಒಂಜಿ ವಿಡಿಯೋ ಕರೆದಾನಾಗ ಐತ ಮೂಡ್ ಚೇಂಜ್ ಆದಪ್ಪು ನೆಕ್ಸ್ಟ್ ಬೇತ ವಿಡಿಯೋಗೆ ಪೋಂದಪ್ಪ ಐತ ಮೂರುಡುಪ್ಪ ಎಂಕಲ್ ಅಂಚ ಐನಾತ ರಿಪ್ಲೈ ಕೊರ್ರೆ ಟ್ರೈ ಮಲ್ತೊಂದುಲ್ಲೆ ಬಟ್ ಒಂಜೊಂದು ಸರ್ತಿ ಆವೊಂದಿಜ್ಜಿ ಬೇಲೆದ ಬಿಸಿ ಅಂಚ ಮಾತ ಉಂಡು ಐಕ್ ಚೂರು ಬಂಗ ಆವೊಂದುಂಡು ಆಂಡಲ ಟ್ರೈ ಮಲ್ತೊಂದುಲ್ಲ ಅಂಚ ಇವಾಗ ನನ್ನ ಶೂಟ್ ಮಾತು ಅಂತ ಉಂಡು ಮೇ ಟೈಮ್ ಒಂದು ಶೂಟ್ ಜಾಸ್ತಿ ಉಂಡು ಇಂಚ ಶೂಟ್ ಬಿಸಿ ಇಪ್ಪ ಆಯ್ತು ಎಡಿಟೆಡ್ ಚೂರು ಲಾಗ್ ಪಾಡೊಂದುಪ್ಪ ಐನಾತ ಡೈಲಿ ಪಾಡ್ರೆ ಟ್ರೈ ಮಲ್ತೊಂದುಪ್ಪ ಅವ್ರವ್ರ ಆಪುಜಿ ನಾನು ಅವಸ್ಥೆ ಏನಾತ ಹೇಳ್ತದಲ್ಲಿ ಅದನ್ನ
ಅಂಚ ಓಕೆ ಅಪ್ಪಗ ಈ ಲಾಗ್ ನಾನು ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ದಿಕ್ಕ ಬೊಕ್ಕೊಂಜಿ ವಿಷಯದಾದ ಪನ್ನಾಗ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು BK ಕ್ರಿಯೇಷನ್ ನಮ್ಮ BK ಕ್ರಿಯೇಷನ್ ಆಫೀಷಿಯಲ್ ಪನ್ಪುನ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಐಟ್ಲ ಇತ್ತೆ ಆಲ್ಮೋಸ್ಟ್ 2,000 ಫಾಲೋವರ್ಸ್ ಬರ್ತೀರಿ ಬಟ್ ನನ್ನಂತೆ ಫಾಲೋವರ್ಸ್ ಬರೋಡು ನಮ್ಮ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾನಕ್ಲ ಮಾತಿರಲ್ಲ ನಮ್ಮ BK ಕ್ರಿಯೇಷನ್ ಆಫೀಷಿಯಲ್ ಪನ್ಪಿನ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ನ ಫಾಲೋ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ನಮ್ಮ ಅಪ್ಡೇಟ್ಸ್ ಪಾಡೊಂದುಪ್ಪ ವೆಡ್ಡಿಂಗ್ ಶೂಟ್ಸ್ದ ಅಂಚೆ ವೆಡ್ಡಿಂಗ್ ಶೂಟ್ ಫೋಟೋದ ಮತ್ತು ಅಪ್ಡೇಟ್ಸ್ ಐಟ್ ಪಾಡೊಂದುಪ್ಪ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲ ಅಲ್ಪ ದಾದಾನ್ಲ ವರ್ಕ್ ಮಾತೈತು ನನ್ನ ಖಂಡಿತವಾದ ಲೆಪ್ಪಲೆ ಖಂಡಿತವಾದ ಬರ್ಪ ಅಂಚನೆ ನಿಕ್ಲನ ಊರುಡು ಏರಾಲ ಒಂಜಿ ಎಡ್ಡೆ ಟ್ಯಾಲೆಂಟ್ಸ್ ಇತ್ತು ನಾನು ಟ್ಯಾಲೆಂಟ್ಸ್ ಪಂಡ ಎಡ್ಡೆ ಒಂಜಿ ಟ್ಯಾಲೆಂಟ್ಸ್ ಆದಿಪ್ಪಡು ನಾರ್ಮಲ್ ಟಿಕ್ಟಾಕ್ ದಬ್ ಸ್ಮ್ಯಾಶ್ ರೀಲ್ಸ್ ಅಂಚಿನ ಪೂರ ಅತ್ತು ದಾದಾಲ ಒಂಜಿ ಅಡ್ಡೆ ಫ್ರ್ಯಾಂಕ್ ಆದ್ ದಾದಾಲ ಒಂಜಿ ಎಡ್ಡೆ ಅಕ್ಲ ಟ್ಯಾಲೆಂಟ್ ಮಾತಿತ್ತು ನನ್ನ ಪಲ್ನೆ ಅಕ್ಲೆಲ್ಲ ನಮ್ಮಲ್ಲಿ ಎಪ್ಪಡಾದ ಅಕ್ಲನ ಬಗ್ಗೆ ಎಜ್ಜು ವಿಡಿಯೋ ಮಾಲ್ತ ಪಾಡುವ ಖಂಡಿತವಾದಲ ದಾದಾಲ ಒಂಜಿ ಎಡ್ಡೆ ಸಾಧನೆ ಎಪ್ಪಡು ಅಕ್ಲನ ದಾದಾಲ ಒಂಜಿ ಅಕ್ಲನ ಓನ್ ಉಪ್ಪಡು ಕ್ರಿಯೇಟಿವಿಟಿ ಉಪ್ಪಡು ಕಂಡ ತೂನಾಗ ನಮಕ್ ವಾವ್ ಪಂದ್ ತೋಜೋಡು ಅಂಚಿನ ಒಂಜಿ ದಾದಾಲ ಟ್ಯಾಲೆಂಟ್ ಇತ್ತು ನನ್ನ ಪಲ್ನೆ ಅಕ್ಲೆಲ್ಲ ನಮ್ಮ ಸಪೋರ್ಟ್ ಕೊಡ್ತ ಅಂಚ ಅವಾಗ ಬೇತೆ ರೀತಿಯ ಓಲ್ ಆಪನು ನಮಕ್ ಒಂಚೂರು ಎಡ್ಡೆ ಟ್ಯಾಲೆಂಟ್ ಆದಿಪ್ಪಡು ಅಕ್ಲಿಗೆ ಮಾತ್ರ ಒಳ್ಳೆ ಮಟ್ಟದ ಸಪೋರ್ಟ್ ಕೊರಪ ದಾದಾ ಅನ್ಪಣ್ ಬೋರ್ರಿಕ್ ದೀಲಾ ಉದಯ ಮುಟ್ಟಿರ ಬನ್ನಿ ದಿಲೆ ಅಂಚ ಅವಾಗ ಓಕೆ ಈ ವಿಡಿಯೋ ನೀಡಿಗೆ ಏನು ಬಂತಂದ್ರೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು